guys, welcome back to my YouTube channel. ಮಸ್ತ್ ದಿನ ಇಬ್ಬಕ್ಕ ವಿಡಿಯೋ ಮಂತಂದುಲ್ಲ ನೆರ್ದುಂಬು ದಾಯಿ ವಿಡಿಯೋ ಪಾಡ್ದಿಚ್ಚಿ ಪಂಡ ಚೂರು ಜ್ವರ ಬತ್ತಿತ್ತಂಡ ಇಬ್ಬಕ್ಕ ಶೀತ ತೆಮ್ಮ ಪುರ ಇತ್ತಂಡು ಈ ವಾತಾವರಣಗ ಮಾತೆರೆಗ್ಲ ಜ್ವರ ಶೀತ ಪುರ ಶುರು ಆತಂಡು ಎಂಕ್ಲ ಒಂಚೂರು ಬತ್ತಿತ್ತಂಡ ಅಂಚಾದ ವಿಡಿಯೋ ಮಲ್ಪಾರ ಅದಿಚ್ಚಂಡ ಐಕೋಸ್ಕರ ಇನಿ ವಿಡಿಯೋ ಮಂತಂದುಲ್ಲ ಇನಿ ದಾದ ವಿಡಿಯೋ ಪಂಡ ಯಾನೊಂಜಿ ಸ್ಟ್ರೈಟ್ನರ್ ಬ್ರಷ್ ದೆತ್ತೊಂದೆ Vega X-Glam pandid straightening brush detonde unji indi enchondu pande nikle tupave yan college dippuna dinchi ennondite detonodu pandid ka itte detonde murani baidne Amazon nodu detondini nikle tupave enchondu inchondu ಎಡ್ಡೆ ಉಂಡು ಯಾನು ಒಂಜಿ ಸರ್ತಿ ಮಲ್ತು ತೂತೆ ಇಬೊಕ್ಕ ನಿಕ್ಲೆಗ್ ತೂಪಾಗ ಪಂಡದು ಫಸ್ಟ್ ಪಂಡ ಎನ್ನ ಸಿಸ್ಟರ್ ಹೊರ್ತಿದ್ದೆ ತೊಂದಿತ್ತೇರು ಅವಂತೆ ಕಮ್ಮಿದ 500 ಆದಿಪ್ಪು ಅವು ಆತ ಎಡ್ಡೆಜ್ಜನಿಗೆ ಅವು ಒಂದು ಆತ ಎಡ್ಡೆಜ್ಜನ್ ಪಂಡೇರ ಐಕೋಸ್ಕರ ಒಂಚೂರು ಜಾಸ್ತಿ ರೇಟ್ ದೆತೊಂದೆ ಏತ್ ಪಂದ್ ಡಿಸ್ಪ್ಲೇ ಪಾಡ್ವೆ ದೆತೊನ್ನ ಚೂರು ಜಾಸ್ತಿ ದೆತೊಂಡ ಎಡ್ಡೆನ್ನ ಬರ್ಪುಂಡು ಪಂಡದೆ ಅವ್ನು ತೂದು ಬೊಕ್ಕ ಒಂತೆ ಕಮ್ಮಿ ದೆತೊಂದು ದಾಯಿ ವೇಸ್ಟ್ ಮಲ್ಪುನಿ ಪಂಡದು ಚೂರು ಜಾಸ್ತಿ ದೆತೊಂದು నేను యూజ్ ఎంచ మల్పుని పని తూపవే నిక్లేగ్ ಫಸ್ಟ್ ಪ್ಲಗ್ ತಿಕ್ಕದೆ ನೆಕ್ಸ್ಟ್ ಎಂಚಿನ ಪಂಡ ನೆಟ್ ಬಟನ್ ಇಪ್ಪುನು ಆನ್ ಅಂದು ನೆನ್ನ ಒತ್ತು ಪತ್ತೋಡು ನೆನ್ನ ಒತ್ತು ಪತ್ತಿನಾಗ ಟೆಂಪರೇಚರ್ ಬೂರ್ಂಡು ಟೆಂಪರೇಚರ್ ಕುಜಾಲ್ನ ನೀಟಾದ ಬರ್ಚೋಡು ಐಬೊಕ್ಕ ಟೆಂಪರೇಚರ್ ಬೂರ್ನ ಏನಂಚೂರು ಫಾಸ್ಟ್ ಪ್ಲಸ್ ಬಟನ್ ಇಪ್ಪುಂಡು ಪ್ಲಸ್ ಮೈನಸ್ ಸ್ಟಾರ್ಟ್ ಏಪಲ ನಾಮ ಕುಜಲ್ ಸ್ಟ್ರೈಟ್ ಮಲ್ಪನಾಗ ಅಲೋವೆರಾ ಜೆಲ್ ಪಾಡ್ದು ಸ್ಟ್ರೈಟ್ ಮಲ್ಪೊಡು ದಯಪಂಡ ಹೀಟ್ ಆಪುಂಡ ಐಕೋಸ್ಕರ ಯಾನಿತ ಅಲೋವೆರಾ ಜೆಲ್ ಪಾಡೊಂದಿಜ್ಜಿ ಇತ್ತೆ ಖಾಲಿ ಮಂತೊಂದು ಸರಿಯೋ
ಎನ್ನ ಕೂಜಾಲೆ ಡ್ರೈ ಆಯ್ನಿರ್ದಾದ್ರ ಈತ್ ಸ್ಟ್ರೈಟ್ ಅಂಡ್ ತುಲೆ ಏತ್ ಶೋಕು ಸ್ಟ್ರೈಟ್ ಅಂಡ್ ಎಂಕಿ ಪ್ರಾಡಕ್ಟ್ ಮಸ್ತ್ ಇಷ್ಟ ಅಂಡ್ ಮಸ್ತ್ ಈಸಿ ಆದ ಸ್ಟ್ರೈಟಿಂಗ್ ಮನ್ಪರೆ ಆಪುಂಡು ಫಂಕ್ಷನ್ ಪೂರ ಪೋನಾಗ ಸ್ಟ್ರೈಟಿಂಗ್ ಮನ್ಪರೆ ಈಸಿ ಆಪುಂಡು ಯಾನ್ ಈ ಪ್ರಾಡಕ್ಟ್ ಅಮೆಝಾನ್ ನೋಡ್ದೆ ತೊಂದೆ ಮಸ್ತ್ ಎಡ್ಡೆಂಡು ಸೂಪರ್ ಪ್ರಾಡಕ್ಟ್ ಈ ವಿಡಿಯೋ ನಿಗ್ಲೆ ಇಷ್ಟ ಆದಿಪ್ಪುನ ನೆನ್ನು ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ನನಂಚ ವಿಡಿಯೋದೊಟ್ಟಿಗೆ ತಿಕ್ವಾತ್ನೆ ಟೇಕ್ ಕೇರ್ ಬಾಯ್